ಎಂಚ ತಿನ್ಪಿನವು ತಿನ್ನೆ ಆ ಏತ್ ಪೋರ್ಲುಂಡು ಉಪ್ಪು ಮಿನಿ ಆಂಡ ಇಜ್ಜಿಂಡಲ್ಲ ಪೆಜ್ಜಿ ತಿನಾಯೆರ್ ರಾಜರಿನಿ ಎಗ್ ಮಸಾಲ ಮಲ್ಪೆ ಪಂಡಿರು. ಎಂಚ ಮಲ್ಪುನ ಎಗ್ ಮಸಾಲ? ಕೊತ್ತಂಬರಿ ಅದು ಕೊಚ್ಚಿದ ನೀರುಳ್ಳಿ ನಸುಕೆ ಎಂಚಿನಯ. ಇರ್ ಕನ್ನಡ ಮೀಡಿಯಂ ಪೋತಿನ ಅಂದತೆ. ಅಂದ್. ವೀಕ್ಡ್ ಒಂಜಿ ಸತ್ತಿ ಈ ಫುಡ್ ಪೂರ ಕೊರೊಡು ಬಂದು ಫುಲ್ ಸೆಟ್ ಮಂತಿದ್ದೆ. Hi lovers family, guys, good morning ಮಾತ್ರೆಗ್ಲಾ. ಇನ್ನಿತ ಒಂಜಿ ಡೈಲಿ ರುಟೀನ್ ಬೇಗನೆ ಸ್ಟಾರ್ಟ್ ಮಂತದೆ ಅನ್ನ. ಸೊ ಕಾಂಡೆ ಕಾಂಡೆ ನೇತ್ ದುಂಬುಂಡು ತುಲೆ. ಸರಿ, ಏನಿತ ಒಂಜಿ ವಿಡಿಯೋನ ಸ್ಟಾರ್ಟ್ ಮನ್ಪೊಡು ದುಂಬು ನಿಕಲ್ ನಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿತ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like share comment ಮಂತ್ಲೆ guys. ನಮ್ಮ ಇಂತ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗದೆ. ಗಿಡಕ್ಲೆಗ್ ನೀರು ಪೂರ ಬುಡ್ದಾಂಡ್ ನಾನತ್ತೆ ಮೂಲ್ತುಲೆ ಕರವೀರ ಮಸ್ತ್ ಆತಂಡೆ. ಕೃಷ್ಣದೇವರಿಗೆ ಒಂದು ಓಡತೆ ಪೂ, ಅದಕ್ಕೋಸ್ಕರ ಈ ಕರವೀರ ಪೂನು ಕೊಯ್ಯರ ಬತ್ತೆ. ರಪ್ರಪ್ಪ ಒಂಜಿ ಪೂ ಕೊಯ್ಕ. ವರದ ಬೇಲೆ ಪೂರ ಕಂಪ್ಲೀಟ್ ಆಂಡ್ ಗೈಸ್. ಅಂತ ಕಿಚನ್ ಅಂತ ಸೆಟ್ ಮನ್ಪರೆಂದು ಓಲ್ ಓಲ್ ಉಂಡು. ಸೊ ಅವೆನ್ ಐತೈತ ಇಂಗ್ರೀಡಿಯೆಂಟ್ಸ್ನ ಆ ಡಬ್ಬೆಗೆ ಪಾಡ್ದಿಯೋಡು. ಅವು ಒಂಜಿ ಬೇಲೆ ಉಂಡಿತ್ತೆ, ಸಾನ್ವಿ ಲಕ್ಕೊಡು ದುಮ್ಮ ಆವೋಡು, ಸಾನ್ವಿ ಲಕ್ಕದಿಜೇರು. ಸೊ ರಪ್ರಪ್ಪ ಒಂಜಿ ಅವನ ಮಂತೊನ್ಗ. Almost and guys, ಪೂರೆನ್ಲ neat month ದೀಯೆ. So Saanvi ಕೆಲವು ಮತ್ತ ಒಂಜಿ ಫುಡ್ಡನ್ನು ನನ್ನಂತೆ ಸ್ಟಾರ್ಟ್ ಮನ್ಪೊಡು. ಒಂಜಿ ವೀಕ್ಡ್ ಒಂಜಿ ಸತ್ತಿ ಈ ಫುಡ್ಡನ್ನು ಪೂರ ಕೊರೊಡು ಬಂದು ಫುಲ್ ಸೆಟ್ ಮಂತಿದ್ದೆ. ಸೊ ಒಂದು ರಾಗಿದ ಬಡವು, ಅಥವಾ ಒಂದು ಬೇಳೆಕಾಳ್ದ ಬಡವು, ಅಂಚನೆ ಡೇಟ್ಸ್ ತಂಪಾದೆ, ಅಂಚನೆ ಕಲ್ಸಕ್ಕರೆ, ಕೆಂಪು ಕಲ್ಸಕ್ಕರೆ. ಸೊ ಮಾತ್ರೆಗಳ ಗೊತ್ತುಪ್ಪು, ಕೆಂಪು ಕಲ್ಸಕ್ಕರೆ ಮಸ್ತ್ ಎಡ್ಡೆ ಕಫಕ್ ಮಾತ. ಅಂಚನೆ ಅಂಜೂರ, ಪಿಸ್ತಾ, ಬಾದಾಮ್, ಅಲ್ತ ಬೊಕ್ಕ ಬೀಜ. ಸೊ ಒಂದೊಂದು ಪೂರ ವೀಕ್ಡ್ ಒಂದು ಸತಿ ಕೊರ್ಕಂದಿಲ್ಲ. ಅವು ಫುಡ್ ಮನ್ನಾಗ ಆಬ್ವಿಯಸ್ಲಿ ಅನ್ ಮನ್ಪೆ ವೀಡಿಯೋನು ಪಾಡುವೆ. ನನ್ನ ಸಾನ್ವಿ ಲಕ್ಕುನ ಕೊಡ್ತಾಂಡು. ಸಾನ್ವಿ ಲಕ್ಕಿ ಬೊಕ್ಕ ತೂಕ ಒಂಜಿ ಇನ್ನಿತ ವೀಡಿಯೋಡ್ಲ ಒಂದು ಟಿಪ್ಸ್ ಕೊಡ್ತೇನೆ ನಿಕ್ಲೆಗ್. ನಮ್ಮ ಸಬ್ಸ್ಕ್ರೈಬರ್ ದಾದ ಮತ್ತೆ ನಿಕ್ಲೆ ಕ್ವಶನ್ ಕೆನರ ಒಂಜಿ ನೋಟ್ ಮಂತೀತೆ. ಸೊ ಪ್ರತಿ ಒಂಜಿ ವೀಡಿಯೋಡ್ಲ ಒಂಜಿ ಪನೊಂದು ಪೋಯಿ ಬಂದು. ಸೊ ಸಾನ್ವಿ ಲಕ್ಕಡು, ಸಾನ್ವಿ ಲಕ್ಕಿ ಬೊಕ್ಕ ಹರ್ನ ರೂಟಿನ್ ಒಂಜಿ ಸ್ಟಾರ್ಟ್ ಮಾಡ್ತಾರಮ್ಮ. ಸಾನ್ವಿ ಜೈದೋಲ್ ತುಯ್ಯಾರ್ ನಿಕಲು ಲಕ್ಕೊಂದು ಇಜ್ಜಿ ದಾದನ ಯಾನ್ ಏಪ ಕಾಪು ಇತ್ತುಲೆ ಲಕ್ಕೊಡು ಲಕ್ಕೊಡುಂದು ಲಕ್ಕುನೆ ಇಜ್ಜಿ. ಅವೆ ಲಕ್ಕರ ಬಲ್ಲಿಂದ ಕಾಪುನ ಪೋಗ ಬೇಗ ಲಕ್ಕುವೇರು ಜೋಕುಲು ಏಪ ಲಂಚಿನ ಐತೆ ಅಂಚ. ಅತನೆಟ ನಿಕ್ಲಿಗೆ ಒಂಜಿ ಟಿಪ್ಸ್ ಕೊರ್ಪೆ. ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಜನ ಕ್ವಶನ್ ಕೇಂದರೆ, ಬಾಲೆಗ್ ವೈಟ್ ಪ್ಯಾಚಸ್ ಬೂರುಂಡು, ವೈಟ್ ಪ್ಯಾಚಸ್ ಬೂರ್ನೆಕ್ ನಮ್ಮ ದಾದ ಮನ್ಪೊಡು ಅಂತ ಬಂದು. ನಾರ್ಮಲ್ ಆದ್ ಮಾತ ಜೋಕುಲ್ ನೆಟ್ ಬೂರುಂಡು ಅವು. ಕೆಪ್ಪಿದ ಸೈಡ್ ಕಣ್ಣು ದೈಟೆ ಒಂತೆ ಒಂತೆ ವೈಟ್ ಪ್ಯಾಚಸ್ ಬೂರ್ದುಪ್ಪುಂಡು. ಸಾನ್ವಿಗ್ಲ ಸೇಮ್ ಆದಿತ್ತಂಡ್. ಒಂಜಿ ಎತ್ 5.5 ಮಂತ್ ಪುನಗ ಅಲೆಗ್ಲ ಅಂಚನೆ ಮೋನೆ ತೋಜಿದಿನ ಅಂಚಿನ ಒಂಜಿ ವೈಟ್ ಪ್ಯಾಚಸ್. ಐಕೆ ಅಂದಾದ ಮಲ್ತೆ ಪಂಡ, ನಮ್ಮ ಊರ್ದನೆ ಪಂಡಿತೆರು ಉಲ್ಲೆರ್. ಸೊ ಅರನಡೆಗೆ ಎಣ್ಣೆ ಪೂರ ಕಂಡ್ರೆ ಪೋದುಪ್ಪುನಗ, ಈ ಬಾಲೆಗ್ ಮಸಾಜ್ ಮಲ್ಪುನ ಪೂರ ಎಣ್ಣೆ ಕಂಡ್ರೆ ಪೋದಿಪ್ಪುನಗ ತೋಜಾಯೆ, ಉಂದು ದಾಯೆಗ್ ಇಂಚ ಬೂರೊಂದುಂಡು ಅಂದ್ ಪಂದ್. ಸೊ ಅದಕ್ಕಾರ್ ಪಂಡೆರು, ನಾರ್ಮಲ್ ಅದ್ ಬೂರುಂಡು, ದಾಲ ಪ್ರಾಬ್ಲಮ್ ಇಜ್ಜಿ, ಬಟ್ ಒಂದು ಪೋಡಾಂಡ ದಾದ ಮನ್ಪೊಡು ಪಂಡ, ಬಾಲೆ ನಮ್ಮ ಏಪಲ ಮೀಪಾವತೆ. ಮೀಪಾನಾಗ ಮಂಜೊಲ್ದ ಕೋಡುನು, ಪ್ಯೂರ್ ಮಂಜೊಲ್ದ ಕೋಡ್ ನಮಕ್ ತಿಕ್ಕೊಂಡತೆ. ಸೊ ಅವೆನ್ ಅರೆತದ್ ಮೀಪಾವನ ನೀರಿಗೆ ಪಾಡ್ದು ಬಾಲೆನ್ ಮೀಪಾವೊಡು. ಬೊಕ ನಮ್ಮ ಏಪಲ ಕಡ್ಲೆಟ್ಟೆಡ್ ಮೋನೆ ಆವಡ್ ಮೇಯ್ ಆವಡ್ ವಾಶ್ ಮಲ್ತೊಂದು ಉಪ್ಪೊಡು ಪಂದ್. ಸೊ ಯಾನ್ ಅಂಚನೆ ಮಲ್ತೊಂಬತ್ತೆ. ಇತ್ತೆ ವೈಟ್ ಪ್ಯಾಚಸ್ ಪೂರ ದಾಲ ಇಜ್ಜಿ. ಒಂಜಿ 1-2 ವೀಕ್ಸ್ ರಿಸಲ್ಟ್ ತಿಕ್ಕುದುಂಡು ಮಾತ್ರ ಎಂಕ್. ಸೊ ನಿಕುಲು ಮಲ್ತ್ ತೂಲೆ ಇಲ್ಲಡ್, ಒಂದು ವೈಟ್ ಪ್ಯಾಚಸ್ ಬೋರ್ನೆಕ್ ಸೊಲ್ಯೂಷನ್ ನಿಕ್ಲೆಗ್. ನೆಟ್ದಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ನಿಕಲ ಬಾಲೆಗ್ಲ ಇಂಚಿನ ವೈಟ್ ಪ್ಯಾಚಸ್ ಬೂರ್ದಿತ್ತಂಡ ಇಂಚ ಮಲ್ಪಲೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ನಮ್ಮ ಊರ್ದನೆ ಒಂಜಿ ಮರ್ದುಲು ಉಂದು ಪೂರ. ಸೊ ಏತೋ ಜನ ಗೊತ್ತಿಪ್ಪುಜಿ, ಈವನ್ ಎಂಕಲ ಗೊತ್ತಿಜ್ಜಾಂಡ್. ಆತ್ ಮನೆರ್ದು ಗೊತ್ತಾಂಡ್ ಎಂಕ್. ಆಲ್ರೆಡಿ ಒಂದು ಕಚಿಪುಂಡು ಗೈಸ್, ಮಲ್ದಿನ ತೌತೆಲ್ಲ ಬೋಲೆಲ್ಲ ಉಂಡು. ರಾಜರ್ ಪಂಡೇರ್, ರಾಜರ್ ಬತ್ತೇರಿತ್ತೆ. ರಾಜರ್ ಪಂಡೇರ್ ಎಗ್ ಮಸಾಲ ಮಲ್ಪದ ನಮ್ಮ ರಡ್ಡ್ ಜನ ಸೇರ್ಸ್ ಅಂತಂದು ಆರೇ ಪಂಡೇರ್. ಅಂಚಾದ ಒಂಜಿ ತುಕ ಎಗ್ ರೆಸಿಪಿನ್ಲ ಪಾಡುವ ನಮ್ಮ ಇತ್ತೆ ಕೆಹಿತಾರ್ ಹೆಲ್ಪ್ ಮಲ್ಪೆ ಬಂಡೇರ್. ಸರಿ ಪೋಯಿ, ಇತ್ತೆ ನಮ್ಮ ಒಂಜಿ ರಾಜರ್ ನೊಟ್ಟುಗ್ ಒಂಜಿ ಎಗ್ ಮಸಾಲನ್ ಮಲ್ಪುಗ, ಮಲ್ದು ತಿನ್ಕ. ರಾಜರ್ ಬತ್ತೇರ್ದುಲೆ. ಟೊಮೆಟೊ. ಅಂದೆ ಟೊಮೆಟೊ. ಮೋಸ್ಟ್ಲಿ ಹ್ಮ್. ಇನಿ ಟೊಮೆಟೊ ಕಮ್ಮಿ ಆಯ್ತು, ಇತ್ತ ಕಮ್ಮಿ ಇದೆ ಟೊಮೆಟೊ. ಹಾ, ಇತ್ತೆ ಕಮ್ಮಿ ಆತನ. ಅವು ಅಂಚನೆ ವೇರಿಯೇಷನ್ಸ್ ಉಪ್ಪುಂಡೆ ಅಂಚ. ನಮ್ಮ YouTube the videos ಇತ್ತು. ಅಂದು. ನಮ್ಮ ವ್ಯೂ ಇತ್ತಿಲ್ಲಕ್ಕ. ತಾತನ ವ್ಯೂ ಒಪ್ಪುತ್ತಿದ್ದ ಅದೊಂದೇನೆ ಗೊತ್ತು. 10,000 ಸಬ್ಸ್ಕ್ರೈಬರ್ ತುಂಬ 10,000 ಮಿತ್ತು ಬೋದು. ಹೋದು ಇತ್ತೆ. 10,000 ಕರಿಬೇಕು, 10,000. ಅರ್ಧಡುಂಡು, ಅರ್ಧಡುಂಡು. ಸರಿ ಮಲ್ಲೆಜಿ ಆಯ್ತು ಬಾರಿ ಮನ್ಪರೆ ಇಜ್ಜಿ ರಾಜಿ ರೇಪಲ್ ಬಂತೇರು ಈರ್ನ ಬೇಲೆ ನೀರು ಮಲ್ತೊಂದು ಪೋಲೆ ಇವು ಬರ್ಪಿನಪಗ ಆಟೋಮೆಟಿಕ್ಲಿ ಬರ್ಪುಣ. ಇದೊಂದು ವ್ಯೂಸ್ಗೋಸ್ಕರ ಮಲ್ಪೊಡ್ಚಿ, ಈರ್ನ ಜಾಲಿಗೋಸ್ಕರ ಮಲ್ಪಿ. ಎಸ್, ಅಂತ ರಾಜರಿನಿ ಎಗ್ ಮಸಾಲ ಮಲ್ಪೆ ಪಂಡಿರು. ಎಗ್ ಮಸಾಲ. ನಾಲೆಜ್ಜಿ ಕೈಲ್ ಕೈಲ್ ಮಸಾಲ. ಎಗ್ ಮಸಾಲ. ಎಂಚುಂಡು? ಎಂಚ ಮಲ್ಪುನ ಎಗ್ ಮಸಾಲ? ಕೊತ್ತಂಬರಿ ಅದು ಕೊಚ್ಚಿದ ನೀರುಳ್ಳಿ ನಸುಕೆ ಎಂಚಿನಯ. ಇದು ಕನ್ನಡ ಮೀಡಿಯಂ ಹೋತಿನ ಅಂದತೆ. ಅಂದ್ ಕೊಚ್ಚಿದ ನೀರುಡು ಕೊಚ್ಚಿ ಕೊಚ್ಚಿ ಬಾರುಡು ಮಾರ್ರೆ. ಕೊಚ್ಚ್ ಕೊಚ್ಚುದು ಕೊಚ್ಚೋಡು. ಒಂಜಿ T B S T table spoon Aruna ಮೊಟ್ಟೆ ಮಸಾಲ ಪುಡಿಯನ್ನು ಹಾಕಿ 5 ನಿಮಿಷ ಮಗುಚುತ್ತಾ ಕಾಲನ್ನು ಮೇಲೆ ಮಾಡಿ ಅಗುಜ್ಜ ಹಿಟ್ಟು. ಬೊಕ್ಕ? ನಾಲ್ಕು ಮೊಟ್ಟೆ ಎಂಟು ಭಾಗ. ಎಂಟು. ಏಕ್ ಮಾರ್ ದೋ ತುಕುಡ. ಏಕ್ ಮಾರ್ ದೋ ತುಕುಡ. ಅವೇ ಒಂಜಿ ಆಟ್ ಮೊಟ್ಟೆ ತುಕುಡ. ನಡ್ತುಂಡ ಹೆಚ್ಚಿನ ಮಾರೆ. ಆಟ್ ತುಕುಡ ಜೋಜ. ಒಂದು ಒಂಜಿ ಮೊಟ್ಟೆನ ಆಟ ತುಕುಡ ಮಾಡ್ತದೆ ವಾನ. ಅತ್ತ, ಏಕ್ ಮಾರ್ ಏಕ್ ಅಂಡ ಅತ್ತು. ಈರೆನ ಇಂಡಿಯಾ ತೂತ ಈರೆ ಬರ್ತೀರ ಆವಂದಿರೆ ಈರ ನಾಲ್ ಕರಡಿ ಬತ್ಲೆ. ಆ ಮೂಲೆ ಉಂಡತ ಕರಡಿ. ಇಂಚಿನ. ಪತದಾತನ್ ಕರಡಿ ಬೊಕದಾದ. ಚಪಾತಿ ಆಗು ನೆಕ್ಕಂತ ಒಂದೇನ್ ತಿನ್ನೋಡ ಅಂದ್ರ ಅನ್ನ ರೋಟಿ ಚಪಾತಿ ಹಾಗೂ ಬ್ರೆಡ್ ಜೊತೆ ಬೋಡ್, ಬೋಡ್, ತಿನ್ನಲು ಬೋಡ್. ಬಹಳ ರುಚಿಕರ. ತೂಕ ಇತ್ತೆ ಅರುಣ ಮಸಾಲ ಒಂದು ತೂಕ ನಮ್ಮ ಎಂಚ ಆಪುನೊಂದು ಅದೇ ಈರ್ಪಣ. ಆರು ಮಾತ್ರ ಪಾಪ ಮೂಜೆ ತೆಚ್ಚಿ ಬಾರ್ತೀರಿ. ನಿಕುಲು ಖಾರ ಪ್ರಿಯ ಕಮ್ಮಿ ಆತಿ ನಿಕುಲು. ಐಕೋಸ್ಕರ ಒಂಜಿ ಎಡ್ಮ ತೆಚ್ಚಿದ್ದೆ ತೊಂದೆ ಈತ್ ಒಂಜಿ ದಾದಂತಾರೆ ಎಗ್ ಮಸಾಲ ಮನ್ಪರೆ ರಾಜರಿ ತರ ಪಾಪ ಹೆಲ್ಪ್ ಮಲ್ಪೊಡಿ, ಹೆಲ್ಪ್ ಮಲ್ಪೋರ. ಹೆಲ್ಪ್ ಮಲ್ಪ, ಯಾನ್ ಕ್ಯಾಮರಾ ಬರ್ತದೆ, ಹೆಲ್ಪ್ ಮಲ್ಪ. ಎಂಚಿನ ಕ್ಯಾಮರಾ? ಯಾ ಮೂರು ನೆಟ್ ಪೂರ ಹೆಲ್ಪ್ ಮಲ್ಪ. ಅರ್ಧ ಬಕ್ಕದ ಇರಿ. Okay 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 ಸಾನಿ ರಕ್ಕೊಡು ತುಂಬ ಬೇಕಾಯ್ತು ನಮ್ಮ ಕಜ್ಜಿ. ವಾಯ್ಸ್ ಎನ್ನ ವಾಯ್ಸ್ ಕೇಂದ್ರ ಅಪ್ಪಲ ಹಾಕ್ಬೋದ. ಅಂದ್ರೆ ಬೈದೇರ್ದು ಗೊತ್ತಾಗ್ತದೆ. ಹಾ, ರಪ್ಪ ನಮ್ಮ ಬೇಗ ತಟಿಲ್ ಮಲ್ಪುಗ. ಶನ್ ಬಾಬಾ ಅಕ್ಕಿ ನೀರು ಸನ್ನಿ ಅಕ್ಕಿನಪ್ಪ ಗಿಜ್ಜುಡು ಬಬ್ಬುನು ಗಿಜ್ಜುಡು ಬಬ್ಬು ನೀರು ಅಂದೆ. ಹಾಯ್ ಮಪ್ಲೆ, ಹಾಯ್ ಮಪ್ಲೆ, ಹಾಯ್ ಮಪ್ಲೆ, ಹಾಯ್ ಗೈಸ್. ತುಲೆಂಗಲ ಜಾನ್ ಬಾಬಾ ಲಕ್ಕಿಯರ್ ಯಾನ್ ಜಸ್ಟ್ ನನ್ನ ಟೈಮ್ ಆಂಡ್ ಬಂದು ಟ್ರೈಪಾಡ್ ಪೂರ ದೀದ್ ಪೋದಿತ್ತೆ. ಅಂಚ ಲಕ್ಕದೇರು ಬೊಕ್ಕ ಲಕ್ಕಿ ಪೆಟ್ಟಿಗೆ ನಾಲ್ನೇ ಇದ್ರಲ್ಲ ಇಂಚಿನ ಅವು ಟಾಯ್ಸ್ ಆವಡ್ ಬೊಕ್ಕ ತದ್ನಾಡಲ ಗೊಬ್ಬುನ ಪೂರ ದೀಪೆ. ಲಕ್ಕದ ಅಲ್ಲಾತಿಗೆ ಗೊಬ್ಬೊಂದು ಪೋಲು ಇಂಚಿನ ಸೌಂಡ್ ಮನ್ಪೋಲು. ಆ ಅವು ಒಂದು ಸೌಂಡ್ ಮನ್ಪೋಲು ಅದಕ್ಕೆ ಅನ್ನ ಬರ್ಪೆ. ಅಂಚ ಅದು ನೆಲತ್ತೆ ಜೆಪ್ಪುನ ನಡ್ದು ಅದು ಲಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಒಲ್ ತೊಡೆಗ್ಲ ಪೋಲಿ ಎಂಕ್ ಅಂಚನೆ ಟಾಯ್ಸ್ ಪೂರ ಪಾಡ್ದುಪ್ಪತೆ, ಟೆನ್ಷನ್ ಇಜ್ಜಿ. ಲಕ್ಕದು ಅಲ್ನಾತಿಗೆ ಗೊಬ್ಬೊಂದು ಪೋಲು ಬುಲ್ಪರ ಬರ ಪೋಪು ಚೆಲ್ಲು. ಇತ್ತೆ ಸಾನ್ವಿಗ್ ಒಂಜಿ ಒಣಸ್ ಕೊರಡು ಬಡ ಒಂದು ಪಾಪ. ಒಂಜಿ ಒಣಸ್ ಕೊರ್ತಾರ ಪರಪ್ಪ ಅವ ಮುನ್ನಡತೀರ. ನಮ್ಮಮ್ ನಮ್ಮಮ್ ಶೋಕುಂಡೆ ಶೋಕುಂಡೆಪ್ಪ. ಓ ದಾದಿ ವಾ ಡಾಬಾಲ ಬೂರಿಯರ್ ಬಾಬುಷಿ ಎಂಗಲ್ನ ಬಾಬುಷಿ ಡಾಬಾಲ. ಜಾನ್ವಿಗ್ ಬೀಟ್ರೋಟ್ಲ ಬಟಾಟೆಲ ಕೊರೊಂದುಲ್ಲೆ ಅನ್. ಸೊ ಅಲ್ಲಿಗೆ ಇಷ್ಟ ಮಸ್ತ್ ಬೀಟ್ರೋಟ್ ಬೊಕ ಬಟಾಟೆ. ಸಾನ್ವಿನ ತೆಮ್ಮ ಎಂಕಲ ಬೈದುಂಗೆ ಇದು. ಎಂಜ ಪಾತೇರ್ ನಾವು ಇದು ಎಂಜ ಪಾತೇರ್ನು ಸಾನ್ವಿ ತಾತನ್ ಪಾತೇರ್ ನೀರು. ಓ ಓ ತುಲೆ ಗೈಸ್, ಎಂಗಲ್ನ ಪಿನ್ನಿ ಚಿಕ್ಕಿ ಬೈದಿನಿ. ಸಡನ್ ಅದು ಒಂದು ಸರ್ಪ್ರೈಸ್ ಕೊರಿಯರ್ ಅದೇ. ಅಂದ ಆರು ಬತ್ತ ಬತ್ತದ ಪುಲ್ಲಿನೊಟ್ಟಿಗೆ ಗೊಬ್ಬರ ಶುರು ಮಾಡ್ತದೇರು. ಪೋಪು ಬನ್ನಿಗೆ ಟಾಟಾ, ಪೋಪು ಬನ್ನಿಗೆ ಟಾಟಾ ಪೋಪು. ಅಲ್ಲೇ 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 ಬಾಬಾ ಸಾನ್ವಿ ಟಾಟಾ ಪೋಯಿನಲ್ಲಿ ದೊಡ್ಡ ದೊಡ್ಡ ಟಾಟಾ ಬಾಬುಷಿ ದೊಡ್ಡ ಟಾಟಾ ಪೋಯಿರು, ಟಾಟಾ ಪೋಯಿರು ದೊಡ್ಡ. ಕೋಚಿ ಬನ್ನಿ, ಕೋಚಿ ಬನ್ನಿ, ಅಲ್ಲೇ ಬರ್ತೀನಿ. ಒಳ್ಳೆ ದೊಡ್ಡ ಸಾನ್ವಿ. ಓ ಓ ಆ ತಾಟಿ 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 ಅಲ್ಲ ಏನೆಂತದ ಅಜ್ಜಂದು ಸೇಲೆ, ಅಜ್ಜಂದು ಸೇಲೆ ಯಾರಿಗೂ ಕೂಡ. ಹಾ ಹಾ ಅಜ್ಜಂದು ಸೇಲೆ ಯಾರಿಗೂ ಕೂಡ. ಅಪ್ಪ ಅಪ್ಪ ಎಂತ ಶಾಮಪ್ಪನು? ಶಾಮಿ ಶಾಮಿ. ಅವು ಎಂಚಿನ zig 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 zig. ಅವು ಜಿಗ್ ಜಿಗ್ ಅಂದು ಬಿರು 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 ಬಿರು. ಹಾ, zig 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 zig. ಇರಾಗ ಒಂಜಿ ಗಮ್ಮತ್ತು ಗೊತ್ತುಂಡೆ. ಅಲ್ಲಿ ಕಿಂಜ ಬಾಲೆಪ್ಪುನಾಗ ಯಾನ್ ಇಂಚಿ ಬತ್ತಿ ಬೊಕ್ಕ ಕಾರ್ ನಂಚನ ಮನ್ಪುನಿ, ಯಾನ್ ಲಮ್ಮಲ್ ಮನ್ಪಿನಿ ದಾತ ಪಿಜಿನ್ ಮಿನಿ ಚುಚ್ಚುನ ಮಾರ ಬಾಲೆ ಗುಂದು ತೂನ ಗೊಬ್ಬು ನಾವು. ಚಿಕ್ಲಕಿನ ಹತ್ರ ಅದಾದ ಅನ್ಪುನ್ ಸಾನ್ವಿ. ಅವು ಕೆರೆ ಬರ ಅವಳು. ಟಾಟಾ ಅನ್ಲೆ ಅಜ್ಜಗ್, ಟಾಟಾ ಅನ್ಲೆ. ಆ ಆ ಆ ಟಾಟಾ. ದಾಸು ಒಲ್ಲೆಪ್ಪ ದಾಸು. ಸಾನ್ವಿ, ದಾಸು ಅಂತ ಜಲ್ಲಿ ಒಲ್ಲೆ ದಾಸು. ದಾಸು ಐಟ್ ಎಪ್ಪುನು? ಓ, ಪಿದೆ ಉಪ್ಪುನೆ ದಾಸು. ದಾಸು ಪಿದೆ ಉಪ್ಪುನೆ. ಪಿನ್ನಿ ಚಿಕ್ಕಿಗೆ ಒಂದು ಜ್ಯೂಸ್ ಒಂಜು ಕಂತದ ಕಾಲು ಕಂಡೆ ಅಣ್ಣ ಕ್ಯೂಟ್ ಅಮ್ಮತಿ. ಅಯ್ಯೋ, ಈ ದೊಡ್ಡ ನಕುಲು ಅಲ್ಲಿ ನಮ್ಮೇರು ಪುರ ಒಂಜೇ ಜಾತಿಲು ಅತ್ತೆ. ಹಾಂ, ಯಾವ ಯಾವ ಯಾವಪ್ಪ? ಯಾವ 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 ಯಾವ? ದೊಡ್ಡ ಪರಡು ಬಲಿ ಬಲಿ, ದೊಡ್ಡ ಪರಡು. ಅಲ್ಲಿ ಪಪ್ಪ ಬರ್ತೀನಿ. ಪಪ್ಪ ಪಪ್ಪ ಬರ್ತೀರಿ. ಪಪ್ಪಿದ್ದ ಪಪ್ಪ ಬೈ. ನಮ್ಮ ಸಾಲೆ ಹೋಗಿ. ಒಳ್ಳೆ ಒಳ್ಳೆ ಯಾರಿತ್ತು? ಮುಂದಕ್ಕೆ ಬಂಗಾರ, ಮುಂದಕ್ಕೆ ಬರ್ತಾರೆ. ಒಂದು ಮುಂದೆ ಕೂತ್ ಬರೋಡು. ರಾಜರ ಮಸಾಲ ತಿನ್ನಿ ಬಲ್ತೀನಿ ಮಾರೆ. ಅದೇ ರಾಜರ, ಅದೇ ರಾಜರ. ರಾಜರು ಫುಲ್ಲು ಸಾಕಾದು. ನೀರಾದು ನೀರಾದು ಪೇರಾದು. ಅಯ್ಯೋ ದೇವರೇ. ಹ್ಮ್. ಒಳ್ಳೆ ಬತ್ತೆ. ಆ ವಾ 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 ವಾ. ಎಂಚ ಎಂಚ ಎಂಚ? ಆ ವಾ ವಾ ವಾ. ತಿಳಿ ಎಂಚ ಇಮಿಟೇಟ್ ಮಾಡ್ಬೋದೆ ನಮ್ಮಲಗನೆ. ಜಾಸ್ತಿ. ನನ್ನ ಜಾಸ್ತಿ ಇದ್ದೀನಲ್ಲ. ಹಾ, ಅಲ್ಲ ಅಜ್ಜು ಟಾಟಾ ಪಪ್ಪಿನಿ. ಅಲ್ಲೇ ಟಾಟಾ ಅಂತಲೇ, ಟಾಟಾ ಅಂತಲೇ ಅಜ್ಜ, ಟಾಟಾ ಅಂತಲೇ. ಏರ್ಲ ಬಡ್ಚದಾಗ. ನಿಲ್ಕೊಂತಲಿಗೆ ನಿಲ್ಕೊಂತಲಿಗೆ. ಎಂಚ ಟಾಟಾ ಟಾಟಾ ಅಂತೀನಾ? ಬಲ್ಲೆ ಬಂದೆ, ಬಲ್ಲೆ ಬಂದೆ, ಬಲ್ಲೆ ನಮ್ಮ ಇಂಚ ಬರ್ತದೆ. ಇರ್ಲಕ್ಕನ್ನೈತೆ ಜೋಕುಲು ಈರು ಇತ್ತಲ್ಲ ದತ್ತ ಕೈ ಆತ. ಹಾರ್ಡ್ ವರ್ಕ್ ಮಾತ್ರ. ಬಕ್ಕ ಹಾ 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 ಹಾ. ಜನ ಮಾರೆ, ಸಿಂಪಲ್ ವರ್ಕ್ ಬಲ್ತ ಕೈಗೆ. ಫುಲ್ ಸುರುಕೆ ಫುಲ್ ಫೇಮಸ್ ಆಗ್ತಾರೆ. ಮಾಲ್ಪಿಯಂಗೆ ಫೇಮಸ್. ಆ ಮಾಲ್ಪಿ ಹೆಂಗೆ ಗೈಸ್ ತೂದಿತ್ತಿಜೆರಡ ತೂಲೆ. ಇನ್ಸ್ಟಾಗ್ರಾಮ್ ಒಂಜಿ ಮಾಲ್ಪಿ ಹೆಂಗೆ ಡ್ಯಾನ್ಸ್ ಮಾಡ್ದ. ಆಯ್ತು, ಮೇರೆ ಫೇಮಸ್ ಉಲ್ಲೇರು. ನಡುಟ್ಟು ಮೈನ್ ಡ್ಯಾನ್ಸರ್ ಮೇರೆ. ನಾನು ಕೆಟ್ಟ ತಿನ್ಬೋಲೆ. ಎಂಗಲ ಸಾನ್ವಿನ ತುಲಿ, ಸಾನ್ವಿನ ಒಂಜಿ ಕುಸ್ತಿದಿಲ್ಲ ಮೂಲು. ಟಾಟ ಹೋಗಿ ಟಾಟ. ಸಾನ್ವಿ ಟಾಟಾ, ಅಮ್ಮ ಟಾಟಾ ಟಾಟಾ. ಹಾ, ಇತ್ತ ಗುಡಿ ಆ ಕಂಡಿನ ಪತ್ತಂಡ ಬುಡ್ಪಿನ ಇಜ್ಜಿ. ಟಾಟಾ ಕೊನೋಡಾಣ್ ಅದೇ ಸಾನ್ವಿ. ಗೈಸ್, ತುಲೆ ಹೆಂಗಲ್ಲ ಸಾನ್ ಬಾಬಾ ದೊಡ್ಡ ಒಂಜಿ ಏತು ಬೊಡಿದೆತ್ತೇರ್ಕೊಂಡ ದೊಡ್ಡ ಮೋನೆ ತುಲೆ ಆತಿ. ಸಾನ್ವಿನ ಪಿರೌಡು ಪಾರ್ ಪಾರ್ದು ಸಾಕಾದ್ ಪೋಂಡರೆಗ್. ಎಂಕಲ ಪೂರ ಮಲ ಮಲ್ಲ ಆತು. ಅಂದ್ ದಾದಿ. ಬಾಲ ಜೋಕು ಬೇರೆ ಬಾಲ. ಅಂಚ ಸರಿ ಗೈಸ್, ಇಂಥ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪೋ ಗೈಸ್. ಇಂಥ ವ್ಲಾಗ್ ಒಂಜಿ ಅವೇ ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಅದಾದ ಬಿನಿ ಆಂಟಿ. ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಅಕ್ಕ. ಶೇರ್ ಮಲ್ಪ್ಲೆ. ಹಾ ಅಕ್ಕ. ಹಾಯ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸರಿ ಗೈಸ್, ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕು ಆತನ. Stay tune, tata, bye. Sunny ಬಾಯ್ ಮಪ್ಪುಲಿ, ಬಾಯ್ ಮಪ್ಪುಲಿ. ಆ ಇನ್ನಿತ್ತ ನಮ್ಮ ಲಕ್ಕಿ ಕಮೆಂಟ್ ಸೋನು ಶನ್ನು ಮೇರ್ಪಾಡ್ದಿರು, ಬಾಲದ ವೇಟ್ ಗೇನ್ the ಬಗ್ಗೆ ಪನ್ಲೆ ಪಂದ್. ಸೊ ಒಂಜಿ 2 ಟು 3 ವಿಡಿಯೋಸ್ ಬೊಕ್ಕ ಮೇ ಬಿ ಅವೇ ವಿಡಿಯೋ ಬರ್ಪುಂಡು. ವೇಟ್ ಗೇನ್ the ಒಂಜಿ ಫುಡ್ ಮಂತೊಂದುಲ್ಲ ಸಾನ್ವಿಗ್ಲ. ಸೊ thank you comment ಪಾಡ್ನೆಕ್, thank you so much support ಮಂತಿನೆಕ್.